ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಖ್ಯಾಂಶಗಳು. ಕಾಡಡ್ದು ಮರ ಕಡ್ತದನ ದೂರು ರಾತ್ರಿದ ಪೂರ್ತು ಹೊರಡ್ದೊರನೆ ಇಲ್ಲಗ ಪೊಗ್ಗುನ ಕಾಡಾಧಿಕಾರಿಲು ಕಡಬ ತಹಶೀಲ್ದಾರ್ ಆಫೀಸ್ ಎದುರು ಐತೂರು ಗ್ರಾಮ ಪ್ರಸಾದ್ ಕುಟುಂಬದ ಉಪವಾಸ ಸತ್ಯಾಗ್ರಹ. ಬಸ್ಲೆಡೆ ಜ್ಯೋತಿ ವೃತ್ತದ ಪುದರ್ ದೆಪ್ಪಾದ ಸಂಚಾರಿ ಪೊಲೀಸರಿನ ನಿರ್ದೇಶನಡು ಡಾಕ್ಟರ್ ಬಿಆರ್ ಅಂಬೇಡ್ಕರ್ ಪುದರ್ದ ಸ್ಟಿಕ್ಕರ್. ದಲಿತ ಸಂಘಟನೆಯ ಬೇಡಿಕೆಡ್ದವರ ಕಾರ್ಯಗುಜತ್ತನ ಪೊಲೀಸರು. ಗೆಜ್ಜಗಿರಿ ಕ್ಷೇತ್ರಾಡಳಿತ ಸಮಿತಿಯ ಕರ್ತವ್ಯ ಬೊಕ್ಕ ತೂವಣ್ಣಕ್ಕೆ ಕೋರ್ಟ್ ತಡೆಪು ಆಜ್ಞೆ ಪಾಡ್ದಜಿ ಸಮಿತಿ ತತ್ಕಾಲದತ್ತು ಶ್ರೀಧರ ಪೂಜಾರಿ ಹಿಡಿದು ಸುಳ್ಳು ಕುಡ್ಲಡು ಜಯಂತ್ ನಡುಬೈ. ತುಳುನಾಡ ಭೂತಾರಾಧನೆ ಉಳ್ಳಾಲ ಬಂಡಿ ಕೊಟ್ಟಿದ ಮಲರಾಯ ದೈವಗೂ ಸೇನೆರೆ ಬೈಲ್ಡ್ ನೇಮ. ಬಂಟ್ವಾಳ ತಾಲೂಕು ಪಿಲ್ಕಾಜಿಗುತ್ತು ಕೊಯ್ಲಡು ಪಿಲ್ಚಾಮುಂಡಿ ಜುಮಾದಿ ಬಂಟ ಮೈಸಂದಾಯ ಬೊಕ್ಕ ಪರಿವಾರ ದೈವೊಳನ ನೇಮ. ವಾರ್ತೆಯವರ ಕಾಡಡ್ದು ಮರ ಕಡ್ತದನ ದೂರು ಇತ್ತು ನಡೆದವರ ಕಾಡಾಧಿಕಾರಿಲು ರಾತ್ರಿದ ಪೊರ್ತು ಕಡಬ ಐತೂರು ಗ್ರಾಮದ ಪ್ರಸಾದ್ ಪನ್ಪುಳಾರನ ಇಲ್ಲಿಗೆ ಹೊರಡ್ದೊರನೆ ಪೊಗುದೇರು ಅಂಚದು ಅರನ ಇಲ್ಲದಕ್ಲು ಬೊಕ್ಕ ಸಂಘಟನೆಲು ಸೇರಿದು ಕಡಬ ತಹಶೀಲ್ದಾರ್ ಆಫೀಸ್ ಎದುರು ಉಪವಾಸ ಸತ್ಯಾಗ್ರಹ ಶುರು ಮಾಡ್ತಿದ್ದಾರೆ. ಉಪವಾಸ 2ನೇ ದಿನಕ್ಕೂ ಕಾರದಿದ್ದಿತ್ತು ಪಾಕ ಜನತ ಆರೋಗ್ಯ ಕೆಟ್ಟದಿಂದ ತೇರಿದು ಬೈದಂಡೆ. ಭಾರಿ ಕಾಡಡ್ದು ಮರ ಕಂಡ ದಿನ ದೂರುರ್ದಾವರ ಕಾಡು ಅಧಿಕಾರಿಲು ರಾತ್ರಿ ಹೊರಡ್ದೊರನೆ ಕಡಪ ಐತೂರು ಗ್ರಾಮದ ಪ್ರಸಾದ್ ಪನ್ಪುನಾರಿನ ಇಲ್ಲಡೆ ಪೊಗ್ಗು ನೀಡ್ದಾವರ ಕಡಪ ತಾಲೂಕು ತಹಶೀಲ್ದಾರಿನ ಆಫೀಸ್ದ ಎದುರು ಸೋಮವಾರದ್ದು ಉಪವಾಸ ಸತ್ಯಾಗ್ರಹ ಶುರು ಆದಿತ್ತದು ಅವು 2ನೇ ದಿನಕ್ಕೂ ಕಾರದಿತ್ತಂಡು. ಉಪವಾಸ ಸತ್ಯಾಗ್ರಹದ ಪೊರ್ತುಡು ಪ್ರಸಾದಿರ್ನ ಅಪ್ಪೆ ಸೀತಮ್ಮ ಕುಸ್ಕುದು ಬೂರ್ದು ಅರೆಗು ಮರ್ದು ಕೊರ್ತೋಡು ಬಂದು ತೆರೆದು ಬೈದಂಡು. ಪ್ರತಿಭಟನೆದ ಜಾಗೆಗ್ ಕಡಬ ತಹಶೀಲ್ದಾರ್ ಕಡಬ ಪೊಲೀಸ್ ಸ್ಟೇಷನ್ ಅಧಿಕಾರಿ ಪೋದು ಉಪವಾಸ ಸತ್ಯಾಗ್ರಹ ಪಿರದೆಪ್ಪರೆ ಪುಣೆ ಒಂದುಲ್ಲೆರು ಅಂಡ ದಾಲ ಪ್ರಯೋಜನ ಅತ್ತಿಜಿ. ತಪ್ಪು ಮಲ್ತಿನ ಅಧಿಕಾರಿಲೇನ ಮಿತ್ತು ಕಠಿಣ ಕಾನೂನು ಕ್ರಮ ದೆತ್ತು ನಡೆ ಮುಟ್ಟ ಹೋರಾಟ ಕೈಬುಡ್ಪುಜಾ ಪಂದು ಪ್ರಸಾದಿರ್ನ ಕುಟುಂಬ ಬೊಕ್ಕ ಸಂಘಟನೆಲು ತೆರಿಪಾದ. ಉಣಂದೆ ತಿನ್ನಂದೆ ಇತ್ತು ನೀಡ್ದಾವರ ಪಾಕ ಜನತಾ ಆರೋಗ್ಯ ಕೆಟ್ಟದಂಡು ಪಂದು ಮಾಹಿತಿ ಬೈದಂಡು. ಒಡಿಪು ಉದ್ಯವರ ಕೈತಲ್ದ ಪಾಪನಾಶಿನಿ ಸುದಿಟ್ಟು ಮರವಾಯಿ ಪೆಜ್ಜರೆ ದೋಸ್ತಿನ ಒಟ್ಟುಗು ಪೋದಿತ್ತಿನ ಬಂಟಕಲ್ಲು ಪಂಜಿಮಾರ್ದ ಜವನೆ ಸುಶಾಂತ್ ಸುದಿಟ್ಟು ತೋಜಂದೆ ಆದಿತ್ತದು ಭಾರಿ ನಾಡ್ ಪತ್ತ ನಡೆದು ಬೊಕ್ಕ ಪುಣತಿಕ್ಕದಂಡು. ಸುಶಾಂತ್ಗೆ 23 ವರ್ಷ ಪ್ರಾಯ ಆದಿತ್ತಂಡು. ಒಡಿಪು ಉದ್ಯಾವರ ಕೈತಲ್ದ ಪಾಪನಾಶಿನಿ ಸುದೆಟ್ಟು ಮರುವಾಯಿ ಪೆಜ್ಜೆರೆ ಪೋಯಿನ ಬಂಟಕಲ್ ಪಂಜಿಮಾರ್ದ 23 ವರ್ಷದ ಜವನೆ ಸುಶಾಂತ್ ತೋಜಂದೆ ಆದ ಅಕೇರಿಗ ಅರ್ನ ಪುಣತಿಕ್ಕದಂಡು. ಸುಶಾಂತ್ ಪಕ್ಕ ಸಂತೋಷ್ ಸೇರ್ದು ಮೂವೇರು ಪಿತ್ರೋಡಿ ಕೈತಲ್ದ ಪಾಪನಾಶಿನಿ ಸುದೆಕು ಜೈದರು. ನೀರ್ದ ಗುಂಡಿ ಗೊತ್ತಾವಂದೆ ಸುಶಾಂತ್ನು ನೀರ್ದ ಒಯ್ಲು ಒಯ್ತೊಂದುಂಡು. ಸಂತೋಷ್ ಬಚಾವ್ ಮಲ್ಪೆರ ಪ್ರಯತ್ನ ಮಲ್ತಂಡಲ ಸಾಧ್ಯ ಆತಿಜಿ. ಕಾಪು ಪೊಲೀಸರು ಜಾಗೆಗೆ ಭೇಟಿ ಕೊರ್ದು ಸಂಗತಿ ಪಿನ್ನೊಂದು ಊರ್ದ ನೀಂದುನ ಬಿರ್ಸೆರು ಮುರ್ಕುನ ಬಿರ್ಸೆರು ಅಗ್ನಿಶಾಮಕ ದಳದಕ್ಲು ಸುಶಾಂತ್ನು ಭಾರಿ ನಾಡ್ದೆರು ಅಕೇರಿಗ ಸುಶಾಂತ್ನ ಪುಣತಿಕ್ಕದಂಡು. ಗೆಜ್ಜಗಿರಿಟ್ ಕ್ಷೇತ್ರಾಡಳಿತ ಸಮಿತಿಯ ಕರ್ತವ್ಯ ಬೊಕ್ಕ ತೂವನೆರೆ ಕೋರ್ಟ್ ಒವ್ವೆ ತಡೆಪು ಆಜ್ಞೆ ಕೊರ್ತುಜಿ ಅಂಚಾದು ಏಪರದಂಚ ಸಮಿತಿ ಆಡಳಿತ ನಡಪೌಂಡು ಸಮಿತಿ ತತ್ಕಾಲದ ಶ್ರೀಧರ ಪೂಜಾರಿ ಸುಳ್ಳು ಪನೊಂದುಲ್ಲೇರೆಂದು ಗೆಜ್ಜಗಿರಿ ನಂದನ ಬಿತ್ತು ಕ್ಷೇತ್ರಾಡಳಿತ ಸಮಿತಿಯ ಗುರುಕಾರ್ಯರು ಜಯಂತ ನಡು ಬೈಲ್ಪಂತೇರು ಆರು ಸೋಮವಾರ ಕುಡ್ಲಾಡು ಸುದ್ದಿಕೂಟ ನಡಪಾದ ವಿವರ ಕೊರ್ತೇರು. ಗೆಜ್ಜಗಿರಿ ನಂದನ ಬಿತ್ತು ಕ್ಷೇತ್ರಾಡಳಿತ ಸಮಿತಿಯ ಗುರುಕಾರ್ಯರು ಜಯಂತ ನಡು ಬೈಲ್ ಸೋಮವಾರ ಕುಡ್ಲಾಡು ಸುದ್ದಿಕೂಟುಡು ಪಾತಿರುದು. ಗೆಜ್ಜಗಿರಿಟ್ ಕ್ಷೇತ್ರಾಡಳಿತ ಸಮಿತಿಯ ಕರ್ತವ್ಯ ಬೊಕ್ಕ ತೂವನೆರೆ ಕೋರ್ಟ್ ಒವ್ವೆ ತಡೆಪು ಆಜ್ಞೆ ಕೊರ್ತುಜಿ ಅಂಚದು ಏಪರದಂಚ ಸಮಿತಿ ಆಡಳಿತ ನಡಪೌಂಡು ವಾಯ್ದೆನ್ನು ಪೊಸತ್ತು ಮಲ್ಪೆರೆ ಕೇಂಡೊಂದುಂಡು. ಸಮಿತಿ ತತ್ಕಾಲದತ್ತು ಶ್ರೀಧರ ಪೂಜಾರಿ ಸುಳ್ಳು ಪನೊಂದುಲ್ಲೇರು. ಸಮಿತಿ ಭಕ್ತಿರ್ನ ಬೊಕ್ಕ ಸಮುದಾಯದಕ್ಲನ ಎಡ್ಡೆಪ್ಪು ಕಾತೊನೆರೆ ತಯಾರಾದ ಪುನಃ ಪ್ರತಿನಿಧಿ ಸಂಸ್ಥೆ ಕ್ಷೇತ್ರಡು ಪಂಚಾಂಗ ಪಾಡುನ ದುಂಬು 8 ಎಕರೆ ಜಾಗೆನು ಸಮಿತಿಗೆ ಕೈ ಪಗಪ್ಪು ಎಂದು ಶ್ರೀಧರ ಪೂಜಾರಿ ತೆರಿಪಾದಿತ್ತೇರು. ಅವಿತ ಪ್ರಕಾರ ಬೈಲ ಕಟ್ಟಾದಿತ್ತಂಡು. 2017 ಮೇ 17 ಶ್ರೀಧರ ಪೂಜಾರಿ ಕುಟುಂಬದಕ್ಲು ಭೂ ಕೈ ಪಗಪುನ ಬಗೆಟ್ ಸಮಿತಿದ ಒಟ್ಟುಗು ಒಪ್ಪಂದಗೂ ದಸ್ಕತ್ ಬಾಡ್ದಿತ್ತೇರು. ಅಂಡ 5 ಬೊಕ್ಕ ಶ್ರೀಧರ ಪೂಜಾರಿ ಜಾಗೆ ಕೈ ಪಗತದ ಜಿರನ್ನು ಜಯಂತ ನಡು ಬೈಲ್ ದೂರಿಯರು. ಸಮುದಾಯ ಬೊಕ್ಕ ದಾನಿಲಿಡಿದು ಸಮಿತಿ 9 ಕೋಟಿ ರೂಪಾಯಿ ಒಟ್ಟು ಮಂತದು ಕ್ಷೇತ್ರದ ಅಭಿವೃದ್ಧಿಗೆ ಗಲಸದಂಡು. ರಾಜ್ಯ ಸರ್ಕಾರದ್ದು 1 ಕೋಟಿ 8 ಲಕ್ಷ ರೂಪಾಯಿ ಬೈದಂಡು. ಧಾರ್ಮಿಕ ದತ್ತಿ ಇಲಾಖೆ 27 ಲಕ್ಷ ರೂಪಾಯಿ ಒದಗಾದಂಡು. ಶ್ರೀಧರ ಪೂಜಾರಿ ಪಣವು ದುರುಪಯೋಗ ಮಲ್ತೊನ್ನಿಕ್ಕೆ ಸಮಿತಿ ತಡೆತದಂಡು. ಭಕ್ತಿರ ಬೊಕ್ಕ ಸಮಿತಿ ಕಟ್ಟದನ ಕ್ಷೇತ್ರದ ಶುದ್ಧಾಚಾರ ರಕ್ಷಣೆದ ಜವಾಬ್ದಾರಿ ಸಮಿತಿದ ಮಿತ್ತುಂಡು. ಸಾರ್ವಜನಿಕರನ ಕಾಸು ದುರುಪಯೋಗ ಮಲ್ಪೆರೆ ಸಮಿತಿ ಒಪ್ಪಿಗೆ ಕೊರ್ಪುಜಿಂದು ಜಯಂತ್ ನಡುಬೈಲ್ ಪಂಡೇರು. 2020
ಫೆಬ್ರವರಿ 19ಕ್ಕೆ ನಾವು ಬ್ರಹ್ಮಕಲಸ ಮಾಡುವಂಥ ಒಂದು ದಿನವನ್ನು ನಿಗದಿ ಮಾಡಿದೆವು. ಅಷ್ಟ ತನಕ ಸಾಧಾರಣ 1 ವರ್ಷದಲ್ಲಿ ನಾವು ಎಲ್ಲಿ ಹೋಗಿದ್ದೇವೆ ಅಂತ ಅದು ನಮಗೆ ಗೊತ್ತಿಲ್ಲ. ಎಲ್ಲ ಕಮಿಟಿ ಸದಸ್ಯರಾಗಲಿ ಸಮಾಜದ ಎಲ್ಲ ಬಾಂಧವರು ಕೂಡ ಶ್ರಮದಾನದ ಮೂಲಕ ಅಲ್ಲಿ ಬಂದು ಸೇರಿದರು. ಇದು ಆಗುವಾಗ ಮಧ್ಯದಲ್ಲಿ ಅವರಿಗೆ ಅದನ್ನು ಬಿಟ್ಟು ಕೊಡುವಂಥ ಒಂದು ಆಲೋಚನೆ ಹೋಯಿತು, ಕೊಡದ ಆಲೋಚನೆ ಹೋಯಿತು. ಬ್ರಹ್ಮಕಲಸ ಆಯಿತು. ಬ್ರಹ್ಮಕಲಸ ಆಗಾಗ ಕೊರೋನಾದ ಎಫೆಕ್ಟ್ ಆಯಿತು ಮಾರ್ಚ್ ನಂತರ. ಬ್ರಹ್ಮಕಲಸ ನಂತರ ದೃಢಕಲಸ ಆಗುವಾಗ ಅವರು ಹೇಳಿದರು, ನಾನು ಅದು ಕೂಡ ಅಲ್ಲಿಯ ಸಾನ್ನಿಧ್ಯದ 4 ನಡೆಯಲ್ಲಿ ಪ್ರಮಾಣ ಮಾಡಿದರು. ಅವು ಪ್ಲಾಟಿಂಗ್ ಆತಿಜಿ ಎನ್ನ ಕನ್ವರ್ಷನ್ ಆತಿಜಿ ಯಾನ ಆಜಿ ತಿಂಗೊಳ್ತ ಉಳ್ಳಾಯಿಟ್ಟು ಐನ ಕಮಿಟಿದ ಪುದರಡು ಬರೆದು ಕೊರ್ಪೆ ಅಂತ ಹೇಳುವಂತು 4 ಕಡೆಯಲ್ಲಿ ಕೂಡ ಪ್ರಮಾಣವನ್ನು ಹೇಳಿದರು. ಆ ನಡೆಯಲ್ಲಿ ನಿಂತು ನಾವೆಲ್ಲ ಸಮಿತಿಯವರು ಕೂಡ ಇದ್ದೆವು. ನಂತರ ಬ್ರಹ್ಮಕಲಸದ ನಿಮ್ಗೆ ಗೊತ್ತು, ಎಲ್ಲ ವಿಶ್ವ ಬಾಂಧವರು ಸೇರಿ ಸಾಧಾರಣ ಅಂದಾಜು ವೆಚ್ಚ ನಮ್ಮ ಅದು ಆಡಿಟಿಂಗ್ ಇದೆ. ಸಾಧಾರಣ 2016ರಿಂದ ಇವತ್ತಿನ ತನಕ ಕೂಡ ಆಡಿಟಿಂಗ್ ಆದಂಥ ಕಮಿಟಿಯ ರಚನೆ ಆದಂಥ ಎಲ್ಲ ಕಾಪಿಗಳು ನಮ್ಮಲ್ಲಿ ಇದೆ. ಅದನ್ನು ನಾವು ಬೇಕಾದ್ರೆ ತೋರಿಸ್ತೀವಿ. ನಾವು 9.5 ಕೋಟಿ ತನಕ ನಾವು ಅಲ್ಲಿ ವೆಚ್ಚ ಮಾಡಿದ್ದೇವೆ. ಸಾಧಾರಣ ಸರ್ಕಾರದಿಂದ 1,80,00,000 ಅದು ಪೂರಕದ ವ್ಯವಸ್ಥೆ ಅಂದರೆ ಮಾರ್ಗದ ವ್ಯವಸ್ಥೆ ಕೂಡ ಸರ್ಕಾರದಿಂದ ಬಂದಿದೆ. 1 ಕೋಟಿ ಮಾನ್ಯ ಕೋಟ ಶ್ರೀನಿವಾಸ ಪೂಜಾರಿ ಅವರ ಮೂಲಕ 80 ಲಕ್ಷ ರೂಪಾಯಿ ಮಾನ್ಯ ಶಾಸಕರ ಮೂಲಕ ಅಲ್ಲಿ ಮಾರ್ಗದ ವ್ಯವಸ್ಥೆ ಕೂಡ ಅಲ್ಲಿ ನಮ್ಮ ಗೆಜ್ಜಿಗಿರಿಯ ಮಧ್ಯ ತನಕ ಕಾಂಕ್ರೀಟ್ ರೋಡ್ ಆಗಿದೆ. ನಂತರ 25 ಲಕ್ಷ ರೂಪಾಯಿ ಧಾರ್ಮಿಕ ದತ್ತಿ ಇಲಾಖೆಯಿಂದ ಆ ಗೆಜ್ಜಿಗಿರಿಗೆ ಬಂದಿದೆ. 25 ಲಕ್ಷ ರೂಪಾಯಿ ಗೆಜ್ಜಿಗಿರಿಗೆ ಧಾರ್ಮಿಕ ದತ್ತಿ ಇಲಾಖೆಯಿಂದ ಬಂದಿದೆ. ನಂತರ ಸಾಧಾರಣ ಸಮಾಜ ಬಾಂಧವರು ಎಲ್ಲ ಸೇರಿ ಎಲ್ಲ ಸಣ್ಣ ಮಟ್ಟದಿಂದ ಕೂಲಿ ಕೆಲಸ ಮಾಡುವವನು ಸಹ 1 ರೂಪಾಯಾದರೂ ಅವನ ಶ್ರಮದಿಂದ ಬಂದಿದೆ. ಸಾಧಾರಣ 9.5 ಕೋಟಿ ತನಕ ಅಲ್ಲಿ ಬಂದಿದೆ. ಸಮಿತಿದ ಈ ದುಂಬುದ ಗುರುಕಾರ್ಯರು ಚಿತ್ತರಂಜನ್ ಕಂಕನಾಡಿ ಪಾತೆದ್ದು ಆನಿ ಶ್ರೀಧರ ಪೂಜಾರಿ ಏನಡ ಭಿನ್ನೈತ ನಡೆದವರ ಎಂಕ್ಲು ಮಾತ ಒಟ್ಟು ಸೇರಿದು ಗೆಜ್ಜಗಿರಿನ ಅಭಿವೃದ್ಧಿ ಮಲ್ತದ ಪತ್ತೇಕರೆ ಜಾಗಿನ ಕ್ಷೇತ್ರಗೂ ಬುಡ್ದು ಕೊರ್ಪೆಂದು ಪಾತೆರ ಕೊರ್ದಿತ್ತಿರು ಅರೆನ ಪಾತೆರ ನಂಬುದು ಲೋಕದ ಬಿರುವೇರಿನ ಒಟ್ಟು ಸೇರಾದು ಕ್ಷೇತ್ರಾಭಿವೃದ್ಧಿ ಮಲ್ತ ಆಂಡ ಆ ರೀತೆ ಎಂಕ್ಲೆಗ್ ತಿರ್ಗದು ಮುಟ್ಟಿರು ಪಂಡೇರು. ಐದು ಪಕ್ಕ ಮಾತ ಕುಟ್ಲದ ಅಕ್ಕಳು ಮಕ್ಕಳು ಮಾತ ಸೇರ್ದು ಸಾನ್ನಿಧ್ಯಕ್ಕೆ ಕೈ ಪಾಡಿನ ಟೈಮಡು ಯಾರು ಪಾತ್ರೆ ಪಂಡಾರ ಮಲ್ಪೊಳಂದು ಜಾಗ ಒಂಜಿ ಮಾತ್ರ ಕ್ಷೇತ್ರದ ಪುದಡಿ ಬರೆದು ಕೊರೋಡು ಪಂಡಕ್ಕೆ 10 ಎಕರೆ ಜಾಗಲ ಹೆಂಗೆ ಬುಡ್ದು ಕೊರ್ಪೇಚಿತ್ತ ಹಿಂಗೆ ಬಿಡ್ಚಿ ಕ್ಷೇತ್ರ ನೀರು ಅಭಿವೃದ್ಧಿ ಮಲ್ತು ಕೊರಲ ಯಾವ ಪಂಡದ ಎಂಡ ಪಂಡಿಂಚಿನ ಪಾತ್ರ ಶ್ರೀಧರ ಪೂಜಾರಿ ಅರ್ನ ಪಾತ್ರವನ್ನು ನಂಬಿಯ ಪಾತ್ರ ನಂಬದು ಅಂಡ್ ಮಾತಾಡಲ ಮಾತ ಸೇರವಂಡ ಮಾತ್ರ ಕುಡ್ಲದಕ್ಲೆ ಸೇರವಂಡ ದೇಪಣ್ಣ ಪುದರ್ ಪಣ್ಣ ಮಸ್ತ್ ಲೇಟ್ ಆಪಣ್ಣ ಮಸ್ತ್ ಜನ ಮಾತೆಲ್ಲ ಸೇರಿ ನಮ್ಮ ಒಂಜಿ ಗೆಜ್ಜಗಿರಿ ನಂದನ ಬಿತ್ತಲತ್ತ ಉಪ್ಪಾಡು ನಾನು ಅಭಿವೃದ್ಧಿ ಮಲ್ಪುಗ ಮಾತಾಡ ಸೇರ್ಗ ಪಂಪಿನ ಬಾಂಡು ಮಾತ ಸೇರ್ದು ಪೂರ ವಿಶ್ವ ಬಿಲ್ಲವರು ಮಾತ ಫಾರಿನ್ ಆವಡು ಬಾಂಬೆ ಫಸ್ಟ್ ಬಾಂಬೆದಕ್ಲೆಲ್ಲ ಪಡೋದು ಅಕ್ಕಡೆ ಮಾತಾಡಿಸ್ಕೊಂಡು ಮಾತ ಮಲ್ಪುಗ ಇಂಕ್ಲು ಮಾತ ಉಳ್ಳ ಪಂಡೇರು ವಿಶ್ವ ಬಿಲ್ಲವಲ್ದಕ್ಲೆ ಮಾತಲ್ಲೇ ಪಡೋದು 5 ಬೊಕ್ಕ ಗೆಜ್ಜಗಿರಿ ನಂದನ ಬಿತ್ತ ಸುರ ಅಪ್ಪಗ ಕುಡ ಕೊಣದೇ ಇತ್ತೆ ಅಂದರೆ ಜಾಗೊಂದು ರಿಜಿಸ್ಟ್ ಮಲ್ಪಲೆ ಜಾಗೊಂದು ರಿಜಿಸ್ಟ್ ಮಲ್ಪೆ ಈಜಿ ಜಾ ಮಲ್ತು ಕೊರ್ಪೆ ಅವು ಕನ್ವರ್ಷನ್ ಪಾಡ್ದ ಇಂಚಂಜನ ಪ್ರತಿ ಸತ್ತಿಲ 6 ಪಾತ್ರ ಸರಿತ ಒಂದು ಪಾತ್ರ ಇಜ್ಜಿ ಅವು ಮಸ್ತ್ ಬೇನೆ ಆಪಣಂಗೆ ದಯಪಣ್ಣಗ ಮಾತೆಲ್ಲ ದುಡ್ಡು ಬರ್ರ ಸುರುವಾಂಡು ಬಾಂಬೆದಕ್ಲ ದುಡ್ಡು ಬರ್ರ ಸುರುವಾಂಡು ಅವತ್ತು ಗಲ್ಫ್ದಕ್ಲ ಬರ್ರ ಸುರುವಾಂಡು ಪ್ರತಿ ಒಂಜಿ ಗುಡಿ ಒಂಜಿ ಸ್ಪಾನ್ಸರ್ ಯಾರು ಶುರು ಮಾಡ್ತಾರೆ ಪ್ರತಿವರೆಲ್ಲ ಬೋಡ್ತಿನಾಥ ಆ ಕ್ಷೇತ್ರ ಬೋಡ್ತಿನಾಥ ಒಂಜಿ ದುಡ್ಡು ಖರ್ಚು ಮಲ್ಪುಂಚಿನ ವಿಶ್ವ ಬಿಲ್ಲವರು ಬರ್ತೀರು ಅನ್ನೆಲ್ಲ ಅಕ್ಕಳ್ಳಕ್ಕೆ ಏನು ಅಂತೀರಿ ಅವು ಜಾಗ ಒಂಜಿ ದೈವದ ಪುತ್ತಾಡು ಆವಡ ಪಂಡದ್ದು ಮಾತೆರ್ನೆಲ್ಲ ಒಂಜಿ ಪ್ರೆಷರ್ ಇತ್ತಾನೆ ಮೇರೆಗೆ ಪ್ರೆಷರ್ ಕೊರೊಂದೇ ಇತ್ತು ದಯಪಣ್ಣಗ ಆ ಟೈಮಿಗೆ ಅಧ್ಯಕ್ಷ ಆನಾದಿತ್ತೇನೆ ಶ್ರೀಧರಣ್ಣ ಒಂದನ್ನು ಮಲ್ಪೋಡು ಬೇಗ ಮಲ್ಪೋಡು ಇಜ್ಜೆ ಅವು ಮಲ್ಪೆ ಅಂಚ ಮಲ್ಪೆ ಇಂಚ ಮಲ್ಪೆ ಮಾತಾ ಪಂಡಿದ್ದೆ ಮಸ್ತ್ ಒಂದು ಅದು ಬಕ್ಕ ಇಂಥ ಮಸ್ತ್ ಬರಸಿಗೆ ಬೇನೆ ದಯಪಣ್ಣಗ ದುಡ್ಡು ಬರ್ರ ಸುರುವಾನ್ ಮಾತ್ರ ಎನ್ನಡಕ್ಕೆ ಏನೊಂದು ಇತ್ತೀರಿ ಹೆಂಗಾಕ್ಲಿ ರಿಪ್ಲೈ ಕೊರ್ರೆ ಆಪುಜಿ ಅವು ಇತ್ತಿನೇ ದಯಪಣ್ಣಗ ಪಿದೆಯದ್ದು ಬರ್ಪಿನ ಅಕ್ಕಳ ಕಷ್ಟದ ಕಾಸು ಬಾಂಬೆದ ಕ್ಲಾಡು ಅತನ ಪಿದೆಯದಕ್ಕಳು ಮಾತ ಡಾಕ್ಯುಮೆಂಟ್ರಿ ಹೋಗಲು ಸರಿಗಟ್ಟು ಮಲ್ಪನೆ ದಾಯಿ ಮಲ್ಪಾರು ಬಂಟು ಅಲ್ಲ ಮೇರೆ ಇನ್ನು ಮಲ್ಪೆ ಎಲ್ಲ ಮಲ್ಪೆ ಮನ್ಪಿನ ಭಾವನೆಡೆ ಯಾರು ಎಂಕ್ಲೇನು ದುಂಬು ದಿತ್ತತೆ ನಾನು ಮಸ್ತ್ ಮಂಗೆ ಮಲ್ತೀರಿ ಪಾತ್ರನ ಮಾತ ಪ್ರತಿ ವಿಷಯ ಬೊಕ್ಕ ಸುಳ್ಳು ಪಾತ್ರನೇ ಸುಳ್ಳು ಮಲ್ತೀನಿ ನಾನು. ರಾಷ್ಟ್ರೀಯ ಬಿಲ್ಲವರ ಮಹಾಮಂಡಲದ ಗುರುಕಾರ್ಯರು ಡಾಕ್ಟರ್ ರಾಜಶೇಖರ ಕೋಟ್ಯನ್, ಮುಂಬೈ ಬಿಲ್ಲವರ ಅಸೋಸಿಯೇಷನ್ ಗುರುಕಾರ್ಯರು ಹರೀಶ್ ಅಮೀನ್, ಕ್ಷೇತ್ರಾಡಳಿತ ಸಮಿತಿ ಒತ್ತು ಗುರುಕಾರ್ಯರು ಪಿತಾಂಬರ ಹೆರಾಜೆ, ಪ್ರಧಾನ ಕಾರ್ಯಂತ್ರಿ ರವಿ ಪೂಜಾರಿ ಚಿಲಿಂಬಿ, ಕೋಶಾಧಿಕಾರಿ ದೀಪಕ್ ಕೋಟ್ಯನ್, ಭಾರತ್ ಬ್ಯಾಂಕ್ ನಿರ್ದೇಶಕರು ಭಾಸ್ಕರ ಸಾಲ್ಯನ್,
ಬೊಕ ಸೂರ್ಯಕಾಂತ್, ಜಯಸುವರ್ಣ, ಉದ್ಯಮಿ ಸುರೇಂದ್ರ ಪೂಜಾರಿ, ಒಡಿಪು ಬಿಲ್ಲವ ಪರಿಷತ್ ಗುರ್ಕಾರ್ಯರ್ ನವೀನ್ ಅಮೀನ್, ಹರಿಶ್ಚಂದ್ರ ಅಮೀನ್, ಸಂತೋಷ್ ಕುಮಾರ್ ತುಂಬೆ, ದಿನೇಶ್ ಅಮೀನ್ ಮುಂಬೈ, ದಯಾನಂದ ಪೂಜಾರಿ, ಚಂದ್ರಶೇಖರ ಸುವರ್ಣ ಸುದ್ದಿಕೂಟು ಉಡಿತೀರು. ಕೊಡ್ಲದ ಜ್ಯೋತಿ ಸರ್ಕಲ್ಗೆ ಡಾಕ್ಟರ್ BR ಅಂಬೇಡ್ಕರ್ ಸರ್ಕಲ್ ಎಂದು ಪುದರ್ ಕೊರ್ದಿತ್ತನಲ ಬಸ್ಲಿಡ್ ಜ್ಯೋತಿ ಸರ್ಕಲ್ ಎಂದೇ ಬರದಿಪ್ಪು ನಡೆದವರ ಸಂಚಾರಿ ಪೊಲೀಸರ ನಿರ್ದೇಶನಗಳು ಅಂಗಾರೆ ಅಂಬೇಡ್ಕರ್ ಸರ್ಕಲ್ ಎಂದು ಸ್ಟಿಕ್ಕರ್ ಪಾಡ್ಪವನ ಕಾರ್ಯ ನಡೆತಂಡು. ದಲಿತ ಸಂಘಟನೆಯ ಒತ್ತಡದವರ ಮಾತಾ ಬಸ್ಲಿಗ್ಲ ಸ್ಟಿಕ್ಕರ್ ಪತ್ತಾಯರು. ಕುಡ್ಲದ ಜ್ಯೋತಿ ವೃತ್ತ ಪನ್ಪನ ಪುದರ್ ನನ್ನ ಮದೆ ಆ ಒಂದು ಇತಿಹಾಸ ಸೇರು ನೆಟ್ಟುಂಡು. ಜ್ಯೋತಿ ಸಿನಿಮಾ ಟಾಕೀಸ್ ಹಿಡ್ದವರ ಜ್ಯೋತಿ ಸರ್ಕಲ್ ಎಂದು ಪುದರಾದಿತ್ತಂಡು. ಕೆಲವು ವರ್ಷಲಿಡ್ದುಂಬು ಜ್ಯೋತಿ ವೃತ್ತಗೂ ಡಾಕ್ಟರ್ BR ಅಂಬೇಡ್ಕರ್ ವೃತ್ತ ಅಂದು ಪುದರ್ ಪಾಡ್ಪಾದಿರು. ಅಂಡ ಹೆಚ್ಚಿನಕ್ಲಿ ಈ ಪುದರ್ ಪನೊಂದಿಜ್ಜಾಂಡು ಜ್ಯೋತಿಂದೇ ಪನೊಂದಿತ್ತೇರು. ಅಮೃತ್ ಸೆಂಟ್ರಲ್ ದ ಸಾಲ್ಗಿತ್ತೆ ಜ್ಯೋತಿ ಟಾಕೀಸ್ಲ ಸೇರ್ದುಂಡು. ಬಸ್ಲೆಡು ನನಲ ಜ್ಯೋತಿ ಸರ್ಕಲ್ ಎಂದೇ ಉಪ್ಪು ನಡೆದವರ ಸಂಚಾರಿ ಪೊಲೀಸರ ನಿರ್ದೇಶನಡು ಬಸ್ಲೆಗ್ ಡಾಕ್ಟರ್ BR ಅಂಬೇಡ್ಕರ್ ಸರ್ಕಲ್ ಎಂದು ಪುದರಿತ್ತಿನ ಸ್ಟಿಕ್ಕರ್ ಪಾಡುನ ಕಾರ್ಯ ಅಂಗಾರೆ ನಡೆತಂಡು. ದಲಿತ ಸಂಘಟನೆಯ ಬೇಡಿಕೆ ಇಡ್ದವರ ಸ್ಟಿಕ್ಕರ್ ಪಾಡುನ ಕಾರ್ಯಕ್ರಮದಿದ್ದೀರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ ಯಜಮಾನ್ಯರನ ಸಂಘದ ಗುರ್ಕಾರ್ಯರು ದಿಲ್ರಾಜ್ ಆಳ್ವ ಸ್ಟಿಕ್ಕರ್ ಪಾಡ್ನೆಗೆ ಸಂತೋಷ ತೆರಿಪಾದು. ಸಂವಿಧಾನ ಶಿಲ್ಪಿ ಡಾಕ್ಟರ್ BR ಅಂಬೇಡ್ಕರ್ನ ಪುದರ್ ಏಪುಗಳ ಒರಿಯುಣು ಪಂಡೇರು. ಎಲ್ಲ ಸಂಘದ ಪದಾಧಿಕಾರಿಗಳನ್ನು ಕೂಡ ಜೊತೆಯಾಗಿಟ್ಕೊಂಡು ಅವರ ಮನವಿ ಕೂಡ ಸ್ಪಂದಿಸ್ತೇವೆ ಅಂತ ಹೇಳಲಿಕ್ಕೆ ಒಂದು ಖುಷಿ ಆಗ್ತಾ ಇದೆ. ಮತ್ತು BR ಅಂಬೇಡ್ಕರ್ ಅವರ ಹೆಸರನ್ನು ನಮ್ಮ ಬಸ್ಗಳಲ್ಲಿ ಹಾಕಿದ್ದು ನಮಗೆ ಒಂದು ಗೌರವ ಅಂತ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ದಲಿತ ನಾಯಕರೆಲ್ಲ ಈ ಬಗ್ಗೆ ಸಂತೋಷ ತೆರಿಪಾದಿರು. ಈಗಾಗಲೇ ಪೊಲೀಸ್ ಇಲಾಖೆ ಅವರು ಎಲ್ಲ ಬಸ್ಗಳಿಗೆ ಅಂಬೇಡ್ಕರ್ ಅಂತ ಸ್ಟಿಕ್ಕರ್ ಮಾಡಿ ಅಳವಡಿಸಿ ಬಹಳ ಒಂದು ನಮ್ಮ ದಲಿತ ಸಮುದಾಯಕ್ಕೆ ಒಂದು ಖುಷಿ ಪಡುವಂಥ ಒಂದು ಹೆಮ್ಮೆ ವಿಶೇಷ. ಕಾರಣ ಕೆಲವು ವರ್ಷಲಿಡ್ದು ಕುಡ್ಲ ನಗರಡು ದುಂಬುಡ್ದೇ ಇತ್ತಿನ ಪುದರ್ ದೆತ್ತದ ಬದಲ್ ಪುನಾತ್ತಂಡ ಪುದರ್ದ ಮೇಲುಗೊಂಜಿ ಪುದರ್ ದೀಪನ ಅಭ್ಯಾಸ ಆದ ಬೋತುಂಡು. ಪುದರ್ ದೆತ್ತಂಡ ಬದಲ್ತಂಡ ಜನಕ್ಲಿನ ಬಾಯಿಡ್ದು ಪುದರ್ ಅಳಿಪೆರೆ ಸಾಧ್ಯ ಉಂಡ. ಈ ಬಗೆಟ್ ಆಡಳಿತದಕ್ಲು ಉತ್ತರ ಕೊರಡ ಆತಂಡು. ಕೋಲ ನೇಮ ದೊಂಪದ ಬಲಿ ಮೆಚ್ಚಿ ಬಂಡಿ ನೇಮ ಧರ್ಮ ನೇಮ ಇಂಚ ಭಕ್ತಿರಿಡ್ದು ತುಳುನಾಡ ದೈವಲು ಸೇವೆ ಪಡೆಯೊಂದಿತ್ತದು ಆರ ಭಾರತ ಒಂದಿಲ್ಲ. ಉಳ್ಳಾಲ ಬಂಡಿ ಕೊಟ್ಟಿದ ಮಲರಾಯ ದೈವಗೂ ಐತರ ಉಳ್ಳಾಲ ಸೇನೆರೆ ಬೈಡ್ಲು ವರ್ಷದ ನೇಮ ನಡತಂಡು. ಸೇನೆರೆ ಇಲ್ಲದ ಉದಯಶಂಕರ್ ಬೊಕ್ಕ ಕುಟುಂಬದಕ್ಲು ಊರ ಪರ ಊರ ಭಕ್ತಿರು ನೇಮ ತೂದು ದೈವಲಿನ ಇಂಬು ನಟ್ಟೊಂಡೇರು. ತುಳುನಾಡು ಇತ್ತೆ ಓಲು ತುಂಡಲ ಅವಳು ದೈವಾರಾಧನೆದ ಪೊರ್ಲು ತೋಜೊಂದುಂಡು. ಸತ್ಯ ಧರ್ಮ ರಕ್ಷಣೆ ಮಲ್ತೊಂದು ಬೈದಿನ ಭೂತಗಣಕ್ಲಿನ ಸತ್ಯುಲೊಂದು ಬಾರಿ ಭಯಭಕ್ತಿಡ ನಮ್ಮೊಂದು ಬೈದೆರು ತುಳು ಜನ ಮಾನಿಲು. ವರ್ಷಡರ ಕೋಲ ನೇಮ ದೊಂಪದ ಬಲಿ ಮೆಚ್ಚಿ ಬಂಡಿ ನೇಮ ಧರ್ಮ ನೇಮ ಇಂಚ ತನ್ಕುಲು ನಂಬಿಂಚಿ ಸತ್ಯುಲೆಗು ಪುರ್ಲ ಗಂಟದ ಸೇವೆ ಕೊರೊಂದು ಬೈದೆರ. ಉಳ್ಳಾಲದ ಸೇನೆರೆ ಬೈಲಡು ವರ್ಷಲ ಬಂಡಿ ಕೊಟ್ಟೆದ ಮಲರಾಯ ದೈವಗೂ ಸೇನೆರೆ ಬೈಲುದ ಸೇನೆರೆ ಕುಟುಂಬ ಇತ್ತದು ನೇಮ ನಡಪುಡು. ಶನಿವಾರ ರಾತ್ರಿ ಬಂಡಿ ಕೊಟ್ಟೆಡು ದೈವದ ಬಂಡಾರ ಸೇನೆರೆ ಬೈಲುಗು ಬರ್ತಂಡ. ಬಂಡಾರ ಬರ್ಪುನ ಸಾದಿಡು ಉದ್ದೋಗ್ಲ ಭಕ್ತರು ಧರಿ ಕಟ್ಟದು ತಿಬಿಲಿ ಬಲ್ಪು ಪೊತ್ತಾದು ಬೊಂಡ ಕೊರ್ದು ಎತ್ಕೊಂಡೆರ. ಐತರ ನೇಮೊಡ್ದು ದುಂಬತ್ತ ಸಂಪ್ರದಾಯದಂಚ ದೈವ ಸೇನೆರೆ ಇಲ್ಲಡೆ ಪೇರ್ ಪರಿಗೆರೆ ಪೋಂಡು. ಸೇನೆರೆ ಇಲ್ಲದ ಯಜಮಾನರು ಉದಯಶಂಕರ್ ಬೊಕ್ಕ ಕುಟುಂಬದಕ್ಲು ದೈವನು ಬೊಕ್ಕ ದೈವ ಚಾಕಿರಿದಕ್ಲಿನ ಎತ್ಕೊಂಡೆರ. ದೈವ ಪೇರ್ ಪರ್ದು ಕುಟುಂಬಗೂ ಆಶೀರ್ವಾದ ಮಲ್ತದು ನೇಮದ ಕಳಕು ಪಿಜಿರಡ. ಸೇನೆರೆ ಬೈಲಡು ಮಲರಾಯ ನೇಮ ಭಾರಿ ಸಂಭ್ರಮುಡು ನಡತಂಡ. ಊರು ಪರವೂರ ಭಕ್ತರು ನೇಮ ತೂದು ಮಲರಾಯನ ಇಂಬನು ನಟ್ಟೊಂಡೆರ.
ಒಂದು ಮಣ್ಣದ ಪಂತೊರ್ದು ಹಿರಿಯಾಕಲ ಧರ್ಮದ್ದು ಇಂಕಲು ಮಮಕಾರಡು ಬೈದಾಗಿತ್ತಿನ ಅಹಂಕಾರತ್ತು ಇಂಕಲ ಹಿರಿಯಾಕಲ ಧರ್ಮದ ಪ್ರಕಾರಡು ನಡ್ಕೊಂಡು ಹೋಗಲ್ಲ ಆ ಧರ್ಮನು ಹೊರ್ತಿದ್ದು ಕಾತೊಂದು ಬಲ ಪಂಪಿತ್ತಿನ ಮುಕ್ಕಳ ನಂಬಿಕೆ ಆ ನಂಬಿಕೆದು ಕಡೆ ಕಾಲ ಮುಟ್ಟ ಶಕ್ತಿ ಇತ್ತಿನ ದೈವ ಕಡೆಯ ಕಾಲ ಮುಟ್ಟ ಜಪ್ಪುನ ಬರಿಲ್ಲ ಮಿತರ್ನ ಬರಿಲ್ಲ ಪರಿಸಮಾನಕ ಉಂಟಾದು ಕಾತುದು ಕಾತೊಂದು ಬರ್ತದೆ ಅಂತ ಜನಸ್ಥಿತಿನ ಸಾಲಮಾನವು ಮಾಯದೋಷ ಬಂತಿನ ಕಡೆ ಮಾಯ ಕಾತೊಂದು ಬರ್ತದೆ ಅಂಚ ತುಳುನಾಡ ಕಾರ್ಣಿಕದ ಕೊರಗಜ್ಜಿ ಮುಸ್ಲಿಂ ಧರ್ಮದ ಆಣನ ದಿರ್ತಪತ್ತದ ಆಶೀರ್ವಾದ ಮಲ್ತನ ವಿಡಿಯೋ ಒಂಜಿ ಸಾಮಾಜಿಕ ಜಾಲತಾಣಗಳು ಭಾರಿ ಸುದ್ದಿ ಮಲ್ತದಂಗ ಆರೋಗ್ಯ ಸರಿದಾಂತಿನ ಆಣಗ ಕರಿಗಂಧ ಕೊರ್ದು ಆಶೀರ್ವಾದ ಮಲ್ತದ ಆಣ ಮಾತಿರ್ನಂಚನೆ ಸರಿ ಆಪುನಂಚ ಮಲ್ಪು ಎಂದು ಕೊರಗಜ್ಜಿ ಪಂತನು ಧರ್ಮದ ಉಲಾಯಿ ಎಡ್ಡೆಪ್ಪು ಬೋಡು ಒಂಜ ಕುಂಜಿ ತುಚ್ಚೋಣಿಯರ ಬಲ್ಲಿ ಧರ್ಮದ ಕುಚ್ಚನೆ ಸರಿಯತ್ ಧರ್ಮ ಬೇತೆ ಆದಿಪ್ಪು ಅಂಡ ನರಮಾಣಿ ಒಂಜೇನು ಸಾರುನಂಚ ಒಂಜಿ ವಿಡಿಯೋ ಸಾಮಾಜಿಕ ಜಾಲತಾಣಲೆಡು ಸುದ್ದಿ ಆತಂಡು ಕೊರಗಜ್ಜನ ಕೋಲದ ನಡಿಟ್ಟು ಮುಸ್ಲಿಂ ಧರ್ಮದ ಆಣ ಬಾಲೆನು ದೇರ್ತದು ಆರೋಗ್ಯ ಏಪುಗುಲ ಎಡ್ಡೆ ಉಪ್ಪಡಂದು ಕೊರಗಜ್ಜೆ ದೈವ ಆಶೀರ್ವಾದ ಮಲ್ತದಂಡು ಉಷರಿಜ್ಜಂದನ ಬಾಲೆಗು ಇತ್ತನ ಮಾತ ಆಸ್ಪತ್ರೆಡು ಮರ್ದು ಮಲ್ತದು ಗುಣಾವಂದೆ ಬಡವೆರ್ನ ಕುಟುಂಬ ಕೊರಗಜ್ಜಡ ಅರಿಕೆ ಮಲ್ತೊಂದುಂಡು ಆ ಪೊರ್ತುಡು ಬಾಲಿನ ತಟ್ಟದು ಕರಿಗಂಧ ಕೊರ್ದು ಆರೋಗ್ಯ ಸರಿದಾಂತಿನ ಸರಿ ಮಲ್ಪು ಎಂದು ಬಾಲೆಗು ಇಂಬು ಕೊರ್ದು ಬಾಲೆದ ಇಲ್ಲದಕ್ಲಿಗೆ ಸಮಾಧಾನ ಪಂತಲು ಒಂದು ಜಾಲತಾಣಲೆಡು ಸುದ್ದಿ ಆತಲು ತುಳುನಾಡ ಭೂತಾರಾಧನೆಗೂ ಜಾತಿ ಧರ್ಮದ ಭೇದ ಇಜ್ಜಿ ಅವೊಂಜಿ ಸರ್ವೇರ್ಲ ನಂಬಿಗೆ ದೀವೊನ್ನ ಸರ್ವೇರ್ಲ ಇತ್ತೊನ್ನ ಆರಾಧನೆ ಎಂದು ತೆರಿಯೋಡಾತಲು ನರಮಾಣಿ ಮಾತ ಒಂಜಿ ಪನ್ಪುನ ಎಡ್ಡೆ ಮನಸ್ಸು ಮೂಡೋಡಾತಲು ಮಾತಲ ಎನ್ನ ಒಂಜೆ ಅತೆ ಅಪಂಡ ಭಯಪಟ್ಟೊಚ್ಚಿ ಈ ಬಾಲೆ ಬ್ರಹ್ಮನ ಅವಸಾನ ಕಾಲ ಮುಟ್ಟಲ್ಲ ಈ ಬಾಲೆನೆ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ತದೆ ತೆಲ್ತೊಂದು ಮಲ್ತೊಂದು ಈ ಕಾಲಡು ತರ್ಕೊಂದು ಕಂತೀನಿ ಮೇಲು ಕನಕ ನಡಪ ಒಂದು ಬರ್ತದೆ ಎನ್ನ ಅಜ್ಜೆ ಬಂಡದು ಬಾಲಿದ ನಾಲ ಇಡಿ ಖಂಡಿತ ಮಾಡ್ತಾರೆ ಅಡ್ಡಾದು ಬಾರ್ದು ಗೂಡುಲೆಡೆ ಮೀನು ಸಾಂಕುನ ಪಂಜರ ಮೀನು ಕೃಷಿ ಇತ್ತಿತ್ತೆ ಹೆಚ್ಚೊಂದುಂಡು ತಣ್ಣೀರ್ ಬಾವಿ ಪಲ್ಗುಣಿ ಸುದೆ ಬರಿ ಪರಿಸರಡು 4 ಮೀನು ಕೃಷಿತಕ್ಲು ನೀರ್ದ ನಡುಟೆ ಪಂಜರ ಬಲತ್ತ ಉಲಾಯಿ ಮೀನುಲಿನ ಸಾಂಕದು ಲಾಭದ ಉದ್ಯಮ ಶುರು ಮಾಡ್ತದೇರು ಆ ಬಗೆಟಿತ್ತೆ ಒಂಜಿ ವರದಿ ಪಂಜರ ಮೀನು ಸಾಂಕುನ ಕೃಷಿ ಇತ್ತದ ಕಾಲುಡು ಪುದರ್ಪೋ ಒಂದುಂಡು ತಣ್ಣೀರ್ ಬಾವಿ ಫಲ್ಗುಣಿ ಸುದೆ ಬರಿ ಪರಿಸರಡು 4 ಮೀನು ಕೃಷಿ ತಕಲು ನೀರ್ದ ನಡುಟೆ ಪಂಜರ ಬಲೆತ ಉಲಾಯಿ ಮೀನುಳೆನು ತಾಂಕದು ಲಾಭದ ಉದ್ಯಮ ಶುರು ಮಲ್ತದೇರು ನಿಕುಲಿತ್ತೆ ತೂವೊಂದುಲ್ಲರತೆ ಒಂದುವೆ ಪಂಜರದ ಮೀನು ಕೃಷಿ ನವೆಂಬರ್ ತಿಂಗೊಳ್ಡು ಡಾರ್ವಿನ್ ಕುವೆಲ್ಲೋ ಸಿಪ್ರಿಯಾನ್ ಡಿಸೋಜಾ ಜಗದೀಶ್ ಬೊಕ್ಕ ಪ್ರಶಾಂತ್ ಈ 4 ಮೀನು ಕೃಷಿಕರು ಒಟ್ಟಾದು ಪಂಜರ ಮೀನು ಕೃಷಿ ಶುರು ಮಲ್ತದೇರು 4 ಒಂಜರೆ ಸಾರದಂಚ ಸೀಬಾಸ್ ಪೊಡಿ ಮೀನುಳೇನು ಕನತದು ತಾಂಕದೇರು ಒಂಜರೆ ವರ್ಷಡು ಇಂದೆನು ಮಾರುಲಿ 1 ಕಿಲೋ ಸೀಬಾಸ್ ಮೀನುಗೆ ಇತ್ತೆ ಮಾರ್ಕೆಟ್ ₹500 ಬೆಲೆ ಉಂಡು ಅಂತಾರಾಷ್ಟ್ರ ಮಟ್ಟಡು ಬೇಡಿಕೆ ಉಂಡು ಈ 4 ಕೃಷಿಕರ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮೀನುಗಾರಿಕಾ ಇಲಾಖೆಡ್ದು ತರಬೇತಿ ಪಡೆತಿರು ಕುಂದಾಪುರದ ಗಣೇಶ್ ಖಾರ್ವಿಯರಡ್ದು ಆಂಧ್ರ ಪ್ರದೇಶದ್ದು ಮೀನದ ಕಿನ್ನಿಳೇನು ಕನತದು ತಾಂಕದೇರು ಮೀನು ಕೃಷಿಕರು ಡಾರ್ವಿನ್ ಕುವೆಲ್ಲೋ ದಾನಿಪನ್ಪೆರು ಕಿನ್ಲೆ ಮಾತಿರ್ಲ ಸ್ವಂತ ಬೇಲೆ ಮಲ್ತಂಡ ನೆಮ್ಮದಿ ಪಡೆಯೋಲಿ ಮರಿಯಲುಡು ಕಡಲ್ ಮೀನ್ದ ಕೊರತೆ ಉಪ್ಪುನಗ ಪಂಜರದ ಕೃಷಿ ಮೀನಿಗೆ ಎಡ್ಡೆ ಬೇಡಿಕೆ ಉಪ್ಪುಂಡು ಲಾಭ ಖಂಡಿತ ಪಂದು 6 ಪನ್ಪೆರು ಮತ್ತು ಈ ಮೀನನ್ನು ನಾವು ಕುಂದಾಪುರದ ಗಣೇಶ್ ಕಾರ್ವಿ ಅಂತ ಇದ್ದಾರೆ ಅವರಿಂದ ನಾವು ಮೀನನ್ನು ಪರ್ಚೇಸ್ ಮಾಡಿ ಅವರು ಆಂಧ್ರ ಪ್ರದೇಶದಲ್ಲಿ ಸಪ್ಲೈ ಮಾಡಿದ್ದಾರೆ ಅಲ್ಲಿಂದ ಮೀನು ಬಂದು ಈಗ ನಾವು ಸಾಕ್ತಿದ್ದೇವೆ ಮೀನನ್ನು ಸರ್. ಈಗ ನಾವು ಮೀನನ್ನು ತಗೊಳ್ಳುವಾಗ ನಮಗೆ ₹51 ಲೆಕ್ಕದಲ್ಲಿ ಒಂದು ಮೀನು ಸಿಕ್ಕಿದೆ. ನಾವು ಸೀಬಾಸ್ ಅಂತೇಳಿ ಕುರುಡಿ ಮೀನು ಅಂತೆಲ್ಲ ಕನ್ನಡದಲ್ಲಿ ಆ ಮೀನನ್ನು ಸಾಕ್ತಿದ್ದೇವೆ. ಮೀನನ್ನು ತರುವಾಗ ನಮಗೆ 3ರಿಂದ 4 ಇಂಚ್ ತನಕ ಮೀನನ್ನು ಆರ್ಡ್ರ್ ಮಾಡಿದ್ದು. ಮತ್ತು ಮುಂದಕ್ಕೆ ಈಗ ಒಂದು 4-5 ತಿಂಗಳಾಯಿತು ಗ್ರೋತ್ ಆಗಿ. ಈಗ ಒಂದು 8-9 ಇಂಚ್ ತನಕ ಉದ್ದಕ್ಕೆ ಹೆಲ್ತಿಯಾಗಿ ಬೆಳೆದಿದೆ ಈಗ. ಮೀನು ಕೃಷಿ ಮಲ್ಪುನ ಸಿಪ್ರಿಯಾನ್ ಡಿಸೋಜೆರ್ಲ ಈ ಬಗೆಟ್ ಅಭಿಪ್ರಾಯ ತಿರಿಪಾದರು. ಅಂದರೆ ಇದು ಮಳೆಗಾಲದಲ್ಲಿ ಮೀನು ಎಲ್ಲ ಸಿಗುವುದು ಕಡಿಮೆ, ಬೋಟ್ ಎಲ್ಲ ಹೋಗೋದಿಲ್ಲ. ಆ ಟೈಮಿನಲ್ಲಿ ಈ ಮೀನಿಗೆ ತುಂಬ ಡಿಮಾಂಡ್ ಉಂಟು, ರೇಟ್ ಕೂಡ ಒಳ್ಳೆ ಸಿಗ್ತದೆ. ಸುದೆ ಬರಿಟ್ಟು ಟ್ಯಾಂಕರ್ ಸಾಯೋಡು ಪೆಟ್ಟಿಗೆ ಮಾದರಿಡು ಮೀನ್ದ ಕಿನ್ನಿಳೆನು ತಾಂಕೊಂಡು 3 ತಿಂಗಳು ಮುಟ್ಟ ಆಜಿ ಬಿಂದು 4 ಅಗೆಲದ ಪಂಜರಡು ಮೀನದ ಕಿನ್ನಿಲೇನು ಸಾಂಕಂಡ ಮೀನುಲು ಮಲ್ಲೆ ಆ ಒಂದು ಬತ್ತಿನಂಚನೆ ಪಂಜರ ಬಲೆತ ಉಲಾಯಿಗೂ ಪಾಡುವೆರು. ಪಕ್ಕಿಲು ಬೇತೆ ಕೆಲವು ನೀರು ಬೊಕ್ಕ ನೆಲಟ್ಟು ವಾಸ ಮಲ್ಪುನ ಜೀವಲು
ಪಂಜರುದ್ದಲಾಯಿ ಬತ್ತದು ಮೀನುಳೇನು ತಿನ್ನಂದಿನಂಚ ಬೊಕ್ಕ ಗೂಡುದ ಉಲಾಯ್ದ ಮೀನುಲು ಪಿದಾಯ್ ಪೋವಂದಿನಂಚ ಬಲೆ ಕಟ್ಟುವೆರು. ಗೂಡು ಮೀನು ಕೃಷಿಕಾದ ಸರ್ಕಾರ ಪೊಂಜೊಳೆಗ್ 1 ಲಕ್ಷ ರೂಪಾಯಿಗ್ 60,000 ರೂಪಾಯಿ ಸಬ್ಸಿಡಿ ಕೊರ್ಪುಳು ಅಂಚಾದ ಈ 4 ತನ್ಕುಲೆನ ಇಲ್ಲಲ್ದ ಪೊಂಜುಳೇನ ಪುದರ್ಡು ಮೀನು ಕೃಷಿ ಸುರು ಮಲ್ತದೆರು. ಒಂಜಿ ಕುಂದು ಸಾರದೈವಲಿನ ತುಳುನಾಡ ಭೂತಾರಾಧನೆನು ತೂಪುಣವೇ ಒಂಜಿ ಪೊರ್ಲು. ರಾಜನ್ ದೈವ ಅರಸು ಭೂತ ಗ್ರಾಮ ಮಾಗಡೆ ಕುಟುಂಬದ ದೈವಲಿಗ್ ಇತ್ತೆ ತುಳುನಾಡೋರ್ ಮೇಲ ಕೋಲ ನೇಮ ಧರ್ಮ ನೇಮದ ಗೌಜಿ ನಡತಂದುಂಡು. ಬಂಟ್ವಾಳ ಪಿಲ್ಕಾಜಿ ಗುತ್ತು ಕೊಯ್ಲಡು ಪಿಲಿ ಚಾಮುಂಡಿ ಜುಮಾದಿ ಬಂಟ ಮೈಸಂದಾಯ ಬೊಕ್ಕ ಪರಿವಾರ ದೈವಳಿನ ನೇಮ ನಡಪಾದಿತ್ತೇರು. ರಾಜನ್ ದೈವಲು ಅರಸು ಭೂತುಲು ಗ್ರಾಮ ಮಾಗಣೆ ದೈವಲು ಕುಟುಂಬದ ಭೂತುಲು ಇಂಚ ಒಂಜಿ ಕುಂದು ಸಾರ ದೈವಳಿನ ತುಳುನಾಡ ಭೂತಾರಾಧನೆನು ತೂಪುನವೇ ಒಂಜಿ ಪೊರ್ಲು. ಕೆಲವು ಜಾಗೆಲೆಡು ಒಂಜಿ ರಡ್ಡು ಮೂಜಿ ದೈವಲು ಇತ್ತಂಡ ನನ್ನ ಕೆಲವು ಕಡೆಟ್ ಪಾಕ ದೈವಲು ನೀಲೆ ಆದಿಪ್ವ ಅವೆಕ್ ಮಾತ ಕೋಲ ನೇಮ ಕೊರ್ಪುನ ಸಂಪ್ರದಾಯ ಉಂಡು. ಕಟ್ಟುಕಟ್ಟಲೆ ನೇಮ ಕೊರ್ಪುನಲ ಉಂಡು. ಬಂಟ್ವಾಳ ಪಿಲ್ಕಾಜಿ ಗುತ್ತು ಕೊಯ್ಲಡು ಪಿಲಿ ಚಾಮುಂಡಿ ಜುಮಾದಿ ಬಂಟ ಮೈಸಂದಾಯ ಬೊಕ್ಕ ಪರಿವಾರ ದೈವಳಿನ ನೇಮ ನಡತಂಡು. ಪಿಲ್ಕಾಜಿ ಗುತ್ತು ಧರ್ಮ ಚಾವಡಿಡು ಶನಿವಾರ ಸುರುವಾದ ಐತಾರ ರಾತ್ರಿ ಇಡೀ ಬೇತೆ ಬೇತೆ ದೈವಳಿಗ್ ನೇಮ ಕೊರ್ದು ದೈವಳಿನ ಇಂಬು ನಟ್ಟುಂಡೆರು. ಪಿಲ್ಕಾಜಿ ಗುತ್ತು ಕುಟುಂಬದಕಲು ಊರು ಬೊಕ್ಕ ಸುತ್ತಮುತ್ತಲದ ಪಾಕ ಜನ ಭಕ್ತರು ನೇಮ ತೂದು ಬೂಲ್ಯ ಪ್ರಸಾದ ತೆತ್ತೊಂಡೆರು. ಮಂಡಲ ಮನೆ ಮಂಚ ಏರಿ ಗತಿಯೋಡು ಕಟ್ಟಿ
ಇತ್ತೆ ಕುಡೋರು ಮುಖ್ಯಾಂಶಗಳು. ಕಾಡಡ್ದು ಮರ ಕಡ್ತದನ ದೂರು ರಾತ್ರಿದ ಪೂರ್ತು ಹೊರಡ್ದೊರನೆ ಇಲ್ಲಗ ಪೊಗ್ಗುನ ಕಾಡಾಧಿಕಾರಿಲು ಕಡಬ ತಹಶೀಲ್ದಾರ್ ಆಫೀಸ್ ಎದುರು ಐತೂರು ಗ್ರಾಮ ಪ್ರಸಾದ್ ಕುಟುಂಬದ ಉಪವಾಸ ಸತ್ಯಾಗ್ರಹ. ಬಸ್ ರೆಡ್ ಜ್ಯೋತಿ ವೃತ್ತದ ಪುದರ್ ದೆಪ್ಪಾದ ಸಂಚಾರಿ ಪೊಲೀಸರ ನಿರ್ದೇಶನಡು ಡಾಕ್ಟರ್ BR ಅಂಬೇಡ್ಕರ್ ಪುದರ್ದ ಸ್ಟಿಕ್ಕರ್. ದಲಿತ ಸಂಘಟನೆಯ ಬೇಡಿಕೆಡ್ದವರ ಕಾರ್ಯಗುಜತ್ನ ಪೊಲೀಸರು. ಗೆಜ್ಜಗಿರಿ ಕ್ಷೇತ್ರಾಡಳಿತ ಸಮಿತಿಯ ಕರ್ತವ್ಯ ಬೊಕ್ಕ ತೂವಣ್ಣಕ್ಕೆ ಕೋರ್ಟ್ ತಡೆಪು ಆಜ್ಞೆ ಪಾಡ್ದಜಿ ಸಮಿತಿ ತತ್ಕಾಲದ ಶ್ರೀಧರ ಪೂಜಾರಿ ಹಿಡಿದು ಸುಳ್ಳು ಕುಡ್ಲಡು ಜಯಂತ್ ನಡುಬೈ. ತುಳುನಾಡ ಭೂತಾರಾಧನೆ ಉಳ್ಳಾಲ ಬಂಡಿ ಕೊಟ್ಟಿದ ಮಲರಾಯ ದೈವಗೂ ಸೇನೆರೆ ಬೈಲ್ಡ್ ನೇಮ. ಬಂಟ್ವಾಳ ತಾಲೂಕು ಪಿಲ್ಕಾಜಿಗುತ್ತು ಕೊಯ್ಲಡು ಪಿಲ್ಚಾಮುಂಡಿ ಜುಮಾದಿ ಬಂಟ ಮೈಸಂದಾಯ ಬೊಕ್ಕ ಪರಿವಾರ ದೈವೊಳನ ನೇಮ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗಾದ ತೂವೊಂದಿ ಪ್ಲೇ ನಮ್ಮ ಕುಡ್ಲ 24/7 ಸೊಲ್ಮೇಲೆ.